ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯತೆ ನಮ್ಮಲ್ಲ ಸೌಖ್ಯವಲ್ಲ ಗೈಸ್. ಇನಿ ದಾದೆ ಪಂಡ ಆಲ್ರೆಡಿ ತಮ್ಮನೇಲ್ತು ನಾ ಗೊತ್ತಾದುಪ್ಪು ನಿಕ್ಲೆಗ್. ಸೊ ಏನು ಸುಮಾರು ದಿನದ ಅಮ್ಮಡ ಪನೊಂದಿಲ್ಲ ಹೆಂಗೆ ಗೋಬಿ ಮಂಚೂರಿ ಮಂತು ಕೊರ್ಲೆ ಎಂದು. ಬಟ್ ಆರು ಗೋಬಿ ಮಂಚೂರಿ ಮಲ್ತೊಂದಿಜ್ಜಂಡು. ಬಟ್ ಇನಿ ದಾದನ ಒತ್ತೊಂದೇರು ಒಂಜಿ ಗೋಬಿ ಮಂಚೂರಿ ಅತ್ತು ಕ್ಯಾಬೇಜ್ ಮಂಚೂರಿ ಮಂತು ಕೊರೊಂದುಲ್ಲೇರು ಹೆಂಗೆ ಒಂಜಿ ಎಲ್ಲಿಯ ಪೀಸ್ ಕ್ಯಾಬೇಜ್ ಇತ್ತಳು. ಸೊ ಅವೇನು ಪಂಡೆರಾರು ಏನು ಕ್ಯಾಬೇಜ್ ಮಂಚೂರಿ ಮಲ್ಪೇನಿ ಯಾವತ್ತ ಅಂದು. ಸೊ ಖುಷಿಯ ಒಂದುಂಡು ಕ್ಯಾಬೇಜ್ ಮಂಚೂರಿ ಮಂತು ಕೊರ್ಪೆರತ್ತ ಪಂದು ಏತು ಸರ್ತಿ ಕೇಂದೇ ಗೊತ್ತುಂಡು ಎರಡು ಒಂಜಿ ಮಲ್ತು ಕೊರ್ಲಿ ಇಂದು ಗೋಬಿ ಮಂಚೂರಿ ಎಡ್ಡೆ ಹಾಪುಂಡು ಮಲ್ಪುನಾರು ಗೋಬಿ ಮಂಚೂರಿ. ಸೊ ಅಂಚಾದು ಏಪಲ ಅವು ಕಾಲಿಫ್ಲವರ್ ಉಂಡತೆ ಐಟ್ ಮಲ್ಪುನ. ಸೊ ಇನ್ನೊಂಜಿ ಚೇಂಜಸ್ ಪಂದು ಕ್ಯಾಬೇಜ್ ಇಟ್ಟು ಮಲ್ತೊಂದುಲ್ಲೇರು ಬಿಕಾಸ್ ಆ ಕ್ಯಾಬೇಜ್ ಹಾಳಾಯಿರ ಬಲ್ಯತೆ. ಸೊ ಐಕ್ ಬೋಡಾದು ಅವೇನು ಇಂಚಾಂಡಲ್ಲ ತಿನ್ನಾಡು ಬಂದು ಮಂಚೂರಿ ಮಲ್ತೊಂದುಲ್ಲೇರು. ಸೊ ಏನು ಇಯರಿಂಗ್ಲ ಬಾರ್ದು ಮರ ನನಪಾಡೋಡು ಬಲೆ ತೂಕಾರು ಎಂಚ ಮಲ್ಪೇರು ಕ್ಯಾಬೇಜ್ ಮಂಚೂರಿಂದು. ಓಕೆನಾ ಬಲೆ ಪೊಯ್ ಕ್ಯಾಬೇಜ್ ಮಂಚೂರಿಗೆ ದಾದಾಪುರ ಬೋಡು ಅವು ಐಟಮ್ಸ್ ತೊಂದರೆ ಇಂಗ್ರೀಡಿಯೆಂಟ್ಸ್. ಕ್ಯಾಬೇಜ್ ಮೇಯ್ನ್ ಅದು ಬೋಡಿತೀನಿ ಕ್ಯಾಬೇಜ್ ಬೊಕ್ಕ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಬೆಳ್ಳುಳ್ಳಿ, ಕ್ಯಾಪ್ಸಿಕಮ್, ಚೂರು ಕರಿಬೇವು ಬೊಕ್ಕೊಂಜಿ ರಡ್ಡದಾದನ ಕಾಯಿ ಮುಂಚಿದೆ ತೊಂದೇರು ಐದು ಬೊಕ್ಕ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್ ಬೊಕ್ಕ ಮಲ್ಪನಾಗ ತೋಷ್ಪ. ಓಕೆನಾ ಬೊಕ್ಕ ಪೆಪ್ಪರ್ ಬೋಡು, ಗರಂ ಮಸಾಲ ಬೋಡು, ಸೋಯಾ ಸಾಸ್ ಒಂದು ಸಾಸ್ ಪೂರ ಬೊಕ್ಕ ಮಲ್ಪನಾಗ ತೋಷ್ಪಾಗ. ಓಕೆನಾ ಸ್ಟಾರ್ಟ್ ಮಲ್ಪಗ ನಮ್ಮ ಕ್ಯಾಬೇಜ್ ಫ್ಲವರ್ಗೆ ದಾದಾಪುರ ಬೋಡಿ ಗೋಬಿಗೆ. ಹಾ ಫಸ್ಟ್ ಕ್ಯಾಬೇಜ್ ಪಾಡೊಂದುಲ್ಲೇರು ಗೈಸ್. ಅರ್ಧದಾತ ಕ್ಯಾಬೇಜ್ ತೊಂದೇರು ಕಜಿಪ್ ಮಂತು ಒರಿದಿನ ಕ್ಯಾಬೇಜ್ ಅವು 2 ಚಮಚದಾತ ಕಾರ್ನ್ಫ್ಲವರ್ ಐಕೆ ಪಾಡ್ನ ಪೂರ 2 ಚಮಚದಾತ ಕಾರ್ನ್ಫ್ಲವರ್. ಓಕೆ ಒಂಜಿ ಮಲ್ಲ ಟೇಬಲ್ ಸ್ಪೂನ್ 2 ಚಮಚದಾತ ಕಾರ್ನ್ಫ್ಲವರ್ ಬೊಕ್ಕ 2 ಚಮಚದಾತ ಮೈದಾ ಪೊಡಿ ದಯಪಣ್ಣ ನಮ್ಮ ಅರ್ಧ ಕ್ಯಾಬೇಜ್ ಜೊತೆ ಸೊ ಐತ ಮೆಜರ್ಮೆಂಟ್ ಇರ್ಪಾನೊಂದುಲ್ಲರು 2 ಚಮಚದಾತ ಮೈದಾ ಪೊಡಿ. ಓಕೆ ಗೈಸ್ ನಿಕ್ಕಲು ಏತು ಒಂದು ಕ್ಯಾಬೇಜ್ ಜೊತೆ ನೋಡ್ತುಲೆ ಆತನ ಏತು ಗೋಬಿ ಜೊತೆ ನೋಡ್ತುಲೆ ಕಾಲೆ ಐತ ಮಿತ್ತ ಡಿಪೆಂಡ್. ಸೊ ಎಂಕುಲು ಅರ್ಧದೆ ತೊಂದತೆ. ಸೊ ಅಂಚಾದ ಐಕಿ ಇತ್ತಿತ್ತ ಮೆಜರ್ಮೆಂಟ್ ಪಾಡೊಂದುಲ್ಲ. ಸೊ ನೆಕ್ಸ್ಟ್ ಒಂಜಿ ಟೇಬಲ್ ಸ್ಪೂನ್ ದಾತು ಮುಂಚಿದ ಪೊಡಿ ಎಂಕುಲು 1 ಟೇಬಲ್ ಸ್ಪೂನ್ ದೆ ತೊಂಡ ನಿಕ್ಕುಲು ಖಾರ ಬೋಡಿತ್ತ ನಾ ಖಾರದೆ ತೊಂಡ್ಲೆ. ಓಕೆನಾ ಐದು ಬೊಕ್ಕ ಪೆಪ್ಪರ್ ಪೌಡರ್ ಪಾಡೊಂದುಲ್ಲೇರು ಒಂಜಿ ಪೆಪ್ಪರ್ ಪೌಡರ್ ಐತಿ ಕಾಲ್ ಸ್ಪೂನ್ ದಾತು ಪೆಪ್ಪರ್ ಪೌಡರ್ ಕಾಲ್ ಸ್ಪೂನ್ ದಾತು ಪೆಪ್ಪರ್ ಎಡ್ದಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೇರು ಒಂಜಿ ಸ್ಪೂನ್ ದಾತು ಐದು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೆಪ್ಪರ್ ಪೌಡರ್ ಪಾಡ್ನ ಹಿಡ್ದಾತ್ರ ಟೇಸ್ಟ್ ಕೊರ್ಪುನೆಡ್ಡೆ ಗರಂ ಮಸಾಲ ಪಾಡೊಂದುಲ್ಲಾರ. ಸೊ ಅರ್ಧ ಟೇಬಲ್ ಸ್ಪೂನ್ ದಾತು ಗರಂ ಮಸಾಲ ಪಾಡೋಡು ಗೈಸ್ ಐದು ಬೊಕ್ಕ. ನೆಕ್ಸ್ಟ್ ನಮಕ್ ಏತ್ ಬೋಡು ತುಲ್ಲಿ ಟೇಸ್ಟಿಗೆ ರುಚಿಗೆ ತಕ್ಕಷ್ಟು ಉಪ್ಪು. ಟೇಸ್ಟಿಗೆ ಏತ್ ಬೋಡು ಆತು ಉಪ್ಪು ಪಾಡ್ನ ಅಂಡು ಐದು ಬೊಕ್ಕ. ನೆಕ್ಸ್ಟ್ ಒಂದೇನು ನೀರ್ ಪಾಡಂದೆ ಕಲಪೊಡಿಗೆ ಗಟ್ಟಿ ಅಂಡ ಒಂಚೂರು ನೀರು ಪಾಂಡ ಅಂಡು ಗಟ್ಟಿ ಅಂಡ ಒಂತೆ ನೀರು ಆ್ಯಡ್ ಮಂತ ನಾಂಡಿ ಇತ್ತೆ ನೀರು ಪಾಡಂದೆ ಶೋಕ್ ಮಂತ್ ಕಲಪೊಡು. ನೀನು ಕಡಲೆ ಪೊಡಿ ಇಟ್ಟು ಮನ್ಪೊಲಿ ಕಡಲೆ ಪೊಡಿ ಮಲ್ಪರ ದೈಗ್ ಕಡಲೆ ಪೊಡಿ ಇಟ್ಟು ಒಂದು ಪೋಡಿ ಮಾತ್ರ ಅದೇ ಕಡಲೆ ಪೊಡಿ ಇಟ್ಟು ಪೋಡಿ ಇಲ್ಲ ಬಟಾಟ. ಸೊ ಕಡಲೆ ಪೊಡಿ ಟಾಪುಜಿ ಗೈಸ್ ಮೈದಾ ಪೊಡಿ ಟೆ ಮನ್ಪಲೆ. ಓಕೆನಾ ಮೈದಾ ಪೊಡಿ ಇಜ್ಜಿನ ಅರಿತ ಪೊಡಿ ಪಾಡೋಲಿ ಮೈದಾ ಪೊಡಿ ಇಜ್ಜಿನ ಅಥವಾ ಕಾರ್ನ್ಫ್ಲವರ್ ಇಜ್ಜಿನ ಕಾರ್ನ್ಫ್ಲವರ್ ಬೋಡೆ ಅರಿತ ಮೈದಾ ಪೊಡಿ ಇಜ್ಜಿನ ಅರಿತ ಪೊಡಿ ಪಾಡೋಲಿ. ಓಕೆ ಅವ್ರು ರಫ್ ತಿಕ್ಕುಜ. ಓಕೆ ನೀರಿಜ್ಜಂದೇನೆ ಕಲತೆರು. ಸೊ ಒಂದೇ ಇಂಚಾಣ್ ನನಗೆ ನೀರು ಪಾಡೋಡು ಇಜ್ಜತೆ ಯಾವತ್ತೆ ಉಂಡೆ ಮಲ್ತದು ಎಣ್ಣೆಡು ಬಿಡ್ಪು. ನೆಕ್ಸ್ಟ್ ಅದೇ ಗೈಸ್ ಒಂಜಿ ಗೋಬಿ ಮಂಚೂರಿ ಮಂತು ಕೊರ್ರೆ ಬನ್ನಿ ಮಿರ್ರ ಮೋನೆ ದುಲೆ ಬಾರ್ದಿನಿ ಯಾಪಾರ್ದಿಂಚು ಒಂಜಿ ಕೇನೊಂದುಲ್ಲೆ ಹೆಂಗೊಂಜಿ ಗೋಬಿ ಮಂಚೂರಿ ಮಂತು ಕೊರ್ಲೆ ಎಂದು ಚಾನ ಮಂತು ಕೊರೊಂದುಲ್ಲೇರು ಪಾಪ. ಓಕೆ ಎಜ್ಜಿನಲ್ಲ ಒಂದು ಇಂದೇ ಗೈಸ್. ಸೊ ಎಣ್ಣೆ ಕಾಯ್ದುಂಡು ಕಾಯ್ದಿನ ಎಣ್ಣೆಗೆ ಈ ಕಡೆ ಕಲತ್ತು ದೀಯತೆ ನಮ್ಮ ಕ್ಯಾಬೇಜ್ ಅದ. ಸೊ ಅವೇನು ಎಣ್ಣೆಡು ರೌಂಡ್ ಮಲ್ತದ್ದು ಬಿಡೋಡು
ಪೋಡಿ ಬಿಡ್ಲಕ್ಕ ಬಿಡ್ಪುನು ಎಲ್ಲಿ ಅನ್ಕೊಡವಲ್ಲ ಅನ್ಕೊಡ ಎಲ್ಲೆಲ್ಲಿ ಮನ್ಪ್ಲೆ ತಿನ್ರ ಖುಷಿ ಆಪುನು ಅಪ್ಪಾಗನ ಕೈ ಪಾಡ್ರಲ್ಲಿ ಹಾಂ ಅವು ಕೂಡ ಉಂಡು ಹೆಂಗೆ ಕಲ್ಪದ ಗೊರ್ಪುಂಡು ಅದೇ ಅದು ಸ್ಲೋ ಒಂದು ಮೆತ್ತದಿ ಓಡು ಎಂತ ಎಲ್ಲೇ ಗ್ಯಾಸ್ ಹಿಡಿದಿ ಓಡು ಗ್ಯಾಸ್ ಒಂಚೂರು ಸ್ವಿಮ್ ಹಿಡ್ದಿದ್ದು ಮುಲ್ಪ ಏನು ನೆಡ್ಬಿಡೋಡು ನಮ್ಮ ಜಾತ್ರೆದಲ್ಪ ಪೂರ ನಮಕ್ ಫ್ಲವರ್ದ ತಿಕ್ಕು ನತ್ತತೆ ಮಮ್ಮಿ ಕಾಲಿಫ್ಲವರ್ದ ಜಾತ್ರೆದಲ್ಪ ಪೂರ ನೆತ್ತನೆ ತಿಕ್ಕುನ್ ಗೈಸ್ನೆ ಕ್ಯಾಬೇಜ್ ದನೆ ತಿಕ್ಕುನ್ ಮೈದಾ ಪೊಡಿ ತತ್ತಿ ಕ್ಯಾಬೇಜ್ ದತ್ತ ಜಾತ್ರೆದಲ್ ತಿಕ್ಕುನ್ ದೇ ಒಂತೆ ಪೊಡ್ತಾನಾಗ ಕೈಲ್ ಪಾಂಡೆ ಬೊಕೊಂಜಿ ನೆಕ್ ಕಲರ್ ಪಾಡೋಲಿ ಅಂದತಿ ಕಲರ್ ಬೋಡಿ ತಿನ್ನಕ್ಲೆ ಕಲರ್ ಆ್ಯಡ್ ಮನ್ಪೋಲಿ ನಮ್ಮ ಕಲರ್ ಆ್ಯಡ್ ಮಲ್ದ ಜಪ ಕೆಂಪು ಕಲರ್ ಹಾಕೊಂಡು ಸೊ ನಮ್ಮ ಓವೈ ಕಲರ್ ಆ್ಯಡ್ ಆರ್ಟಿಫಿಷಿಯಲ್ ಕಲರ್ ಓಲ ಆ್ಯಡ್ ಮಲ್ದ ಜ ಕಲರ್ ಬಿಡ್ತಾರೆ ಕಲರ್ ಪಾಡೋದು ಒಂದು ಎಣ್ಣೆ ಕೆಂಪೈನಟ ಕಾಯ್ತ ನಾಂಡು ಒಂದು ಕೆಂಪೈನಟ ಕಾಯ್ತ ನಾಂಡು ಉಲಾಯ್ ಬೇಯೋಡೈತ ಅವಕ್ಕೊಂದು ಇಂಚ ಮಂತದ ಕೊರ್ನಾಗ ತಿನ್ರಲ್ಲ ಖುಷಿ ಆಪುನು ಅದೇ ದಾನೆ ಖುಷಿ ಒಂದೆ ಕಾಯ್ತೊಂದಿತ್ತಿಲಕ್ಕ ಇಂಚ ಪಾಡುಡು ಮಮ್ಮಿ ಇಂಚಿ ಅಮ್ಮ ಕಾಯ್ತೊಂದಿತ್ತಿಲಕ್ಕನೆ ಅಪ್ಪ ತಿನ್ರಲ್ಲ ಖುಷಿ ಆಪುಂಡಿ ಕಾಯೋ ಒಂದು ಬತ್ತಣೊಂದು ನಾನು ಒಂಚೂರು ರೆಡ್ ಕಲರ್ ಬರೋಡು ಒಂಚೂರು ಬೊಕ್ಕ ದಾಗೊತ್ತುಂಡೆ ಗೈಸ್ ಒಂದು ಎಣ್ಣೆಡು ಒಂಜಿ 85% ಕಾಯ್ತು ನಾಂಡು ಬೊಕೊಂಜಿ 15% ಬೊಕ್ಕ ಕಾಯ್ಪೊಡು ನಮ್ಮ ಗ್ರೇವಿ ಪೂರ ರೆಡಿ ಆಪುಣತೆ ಐಟ್ ಬೊಕ್ಕ ಪನ್ನೊಂದು ನಮ್ಮ ಮಂತ್ ದೀದುಪ್ಪತೆ ಸೊ ಅಂಚಾದವು ಬೊಕ್ಕ ಚೌಲಿ ಆಪುಣತೆ ಐಕ್ ಬೋಡಾದವೇನು ಕುಡಾರ ಎಣ್ಣೆಡು ಫ್ರೈ ಮಂತದ್ದು ಬೊಕ್ಕ ಗ್ರೇವಿಗೆ ಡೈರೆಕ್ಟ್ ಪಾಡ್ನು ಸೊ ಏನು ಬೊಕ್ಕ ಮಲ್ಪನಾಗ ನಿಕ್ಲೆ ಕ್ಲಿಯರ್ ಅದು ಪನ್ಪೆ ಐಕ ಅದೊಂದು ಇತ್ತೆ ಒಂಜಿ 85% ಯಾವಮ್ಮ ಸ್ವಲ್ಪ ಪರ್ಸೆಂಟ್ ಕಾಯ್ಪಾಡು ಬೊಕ್ಕ 10% ಬೊಕ್ಕ ಕಾಯ್ಪೇರೆ ದದೆ ಸ್ವಲ್ಪ ಪರ್ಸೆಂಟ್ ಕಾಯ್ಪಾಡು 10% ಬೊಕ್ಕ ಕಾಯ್ತ ನಾಂಡತೆ ಸೊ ಅಂಚಮಂತನ ಮಸ್ತ್ ಪಣ ಮಸ್ತ್ ಟೇಸ್ಟ್ ಬರ್ಪುಂಡು ಗೈಸ್ ಓ ಹಬ್ಬ ಬಚ್ಚಿನೆ ಮಲ್ಲಿಗಕ್ಕ ನೇ ಎಂತಾರು ತುಂಬೊಂದೆ ಬೊಕ್ಕ ನಮ್ಮ ಜಾತ್ರೆದವಳು ತಿಕ್ಕುಲ ಕಾಪು ಜತೆ ಮಮ್ಮಿ ಜಾತ್ರೆದವಳ ಟೇಸ್ಟ್ ಉಪ್ಪು ಅದೇ ಜಾತ್ರೆದವಳು ಟೇಸ್ಟ್ ಉಪ್ಪು ಆಯ್ ಕ್ಲೀನ್ ಮಲ್ಪುಯತ ಟೇಸ್ಟ್ ಉಪ್ಪು ಇಲ್ಲಡ್ದ ಅಲಜ್ಜಿ ಅಯ್ಯೋ ಅಲ್ತ ಟೇಸ್ಟ್ ಪಂಡ ದೇವರೇ ಅವು ಖಾಲಿ 5 ಪೀಸ್ ಆತ ಟೇಸ್ಟ್ ಉಪ್ಪು 5 ಪೀಸ್ಗೆ 50 ರೂಪಾಯಿ ದಿಪ್ಪು ಅರ್ಥ ಗೈಸ್ ಏರ್ ಪೂರ ಎಗ್ರಿ ಇಲ್ಲಾರ ಪಲ್ಲೆ ಜಾತ್ರೆದ ಅಲ್ಪ ಒಂಜಿ ಗೋಬಿ ಮಂಚೂರು ತಿಕ್ಕೊಂಡು ಗೊತ್ತುಂಡೆ ಅವು ಮಸ್ತ್ ಟೇಸ್ಟ್ ಉಪ್ಪುಜ ಎಂಕ ಅವು ಮಸ್ತ್ ಇಷ್ಟವೇ ಒಂಜಿ ಐಟ್ ಮಾತ್ರ ಬರ್ಪಿನಿ ಇಜಿನಲ್ಲ ಮೇರ್ ಪಲ್ಲಾಕನೆ 4 ಪೀಸ್ ಬರ್ಪಿನಿ ಆ್ಯಕ್ಚುಲಿ ನಮ್ಮ ಇಲ್ಲಾಡ ಇಂಚ ಮಲ್ತು ತಿಂಡನೆ ಹೆಲ್ತಿಗೆ ಹೆಡ್ಡೆ ನಮಕ್ ಮಸ್ತ್ ಹೆಡ್ಡೆ ದಯಪಡ ಪಾಪಗೆ ಫ್ರೆಶ್ ಮಲ್ತು ಕೊರ್ಪೇರತ ಸೊ ಮಂತ್ ತಿನ್ರೆ ಎಡ್ಡೆ ಸೊ ಆ್ಯಕ್ಚುಲಿ ನೀ ಯಾ ಮಲ್ಪುಗ ಅಂದಿತ್ತೆ ಆ ಥರದನ್ನ ಯಾ ಮಲ್ಪೆರೆ ಬತ್ತೆ 100% ಕರೆಕ್ಟ್ ಸತ್ಯ ಯಾ ಮಲ್ಪುಗ ಅಂದಿತ್ತೀನಿ ನೀನು ಗೋಬಿ ಮಂಚೂರಿ ಬೊಕ್ಕ ಕ್ಯಾಮರಾ ಮ್ಯಾನೇಜರತೆ ಸೊ ಆ ಕ್ಯಾಮರಾ ಆ್ಯಂಗಲ್ ಪತ್ತುನ ಪೂರ ಕರೆಕ್ಟ್ ಆಪುಜಿ ಐಗ್ ಬೋಡದ್ ಈ ಮನ್ಪುಲೆ ಯಾನ್ ತೂಪೆ ಅಂತ ಪಂಡೆ ಓಕೆನಾ ಒಂದು ಪ್ರೊಸೀಜರ್ ಪೂರ ಗೋಬಿ ಮಂಚೂರಿ ಮಲ್ಪನ ಎಂಕ್ಲ ಗೊತ್ತುಂಡು ಬಿಕಾಸ್ ಯಾನ್ ಮಮ್ಮಿ ಅಮ್ಮ ಮಲ್ಪನ ತೂದು ಕಲ್ತದೆ ತೂದೆ ಎಂಕ ಬರ್ಪುಂಡು ಗೊತ್ತಾಂಡೆ ಬಟ್ ಆರ್ ಮಲ್ಪನ ಟೇಸ್ಟ್ ಕೈ ರುಚಿ ಬನ್ಪೆರತೆ ಅವು ಆರು ಮಲ್ಪುನ ಕೈ ರುಚಿ ನಮ್ಮ ಮಲ್ಪನೇಟ ಬರ್ಪುಜಿ ಓಲಾಂಡಲ ಅಂಗಿರಿ ಡಿಂಗಿರಿ ಅದು ಉಪ್ಪುಂಡವು ಅಂದತ್ತೆ ಡಿಂಗಿರಿ ಇಜಿನಲ್ಲ ಆಪುಂಡು ಮೇರೆ ಕೆಲವೊಂದು ಐಟಮ್ ಮಂತ್ ಕೊಡ್ತಜಿ ಮಂತ್ ಕೊಡ್ತಾ ಕಲ್ಪದಿ ನೀ ಇತ್ತೆ ಗೋಬಿದ ಕಲ್ಪೈ ನೀ ಅತೆ ಓಕ ಓಕೆ ಮೇರೆ ಕಾಯಿ ಪಡ್ ಗೈಸ್ ಫುಲ್ ಪೂರ ಕ್ಯಾಬೇಜ್ ಕಾಯ್ತು ದಾಂಡು ಈ ತಾಂಡು ನಮ್ಮ ಅರ್ಧ ಕ್ಯಾಬೇಜ್ ಈ ತಾಪುಂಡು ಸೊ ನನ್ನ ಮಸಾಲೆ ರೆಡಿ ಮಲ್ಪುವೇರಮ್ಮ ಸೊ ತೂಕ ನಮ್ಮ ಮಸಾಲೆ ಇಂಚ ಮಲ್ಪುವೇರನ್ ಪಟಾಪಟ ಆಪುಂಡು ಕೊಂಚೂರು ಬೇಲೆ ಉಪ್ಪುನು ಕಾಯ್ಪುನು ಉಂಡತೆ ಎಣ್ಣೆಡು ಕಾಯ್ಪುನು ಉಂಡತೆ ಐ ಕೊಂಚೂರು ಬೇಲೆ ಉಪ್ಪುನು ಬಟ್ ಬೊಕ್ಕ ಪೂರ ಪಟಾಪಟ ಗೈಸ್
ಮುಲ್ಪ ಐತೆ ಗ್ರೇವಿ ಮಲ್ಪರೆ ಮಂಚೂರಿದ. ಸೊ ಏತ್ ಟೇಬಲ್ ಸ್ಪೂನ್ ಎಣ್ಣೆ 2 ಚಮಚದಾತ್ ಎಣ್ಣೆದ ತೊಂದೇರು. ಅವು ಎಣ್ಣೆ ಒಂಚೂರು ಕಾಯಿನಿ ಒಂಜಿ ಎಲೆಲ್ಯ ಪೀಸ್ ಕಟ್ ಮಲ್ದಿನ ಬೆಳ್ಳುಳ್ಳಿ ಒಂಜೆಡ್ದು 4 ಐನ ಬೆಳ್ಳುಳ್ಳಿ ರಡ್ಡ್ ಕಾಯಿ ಮುಂಚಿ ಪಾಡೊಂದುಲ್ಲೇರು. ಐಡ್ದು ಬೊಕ್ಕ ನಮ್ಮ ಒಂಚೂರು ನಮ್ಮ ಕರಿಬೇವು ಆ್ಯಡ್ ಮಂತೊಂದುಲ್ಲ ದಯಪಂಡೊಂದು ಪರಿಮಳಗ್. ಸೊ ಪರಿಮಳ ಎಡ್ಡೆ ಬರ್ಪುಂಡು ಕರಿಬೇವು ಪಾಂಡ ಐಕ್ ಕರಿಬೇವು ಆ್ಯಡ್ ಮಂತೊಂದುಲ್ಲ. ಐಡ್ದು ಬೊಕ್ಕ ಒಂಚೂರು ಆನಿಯನ್ ಈರುಳ್ಳಿ ಪಾಡೊಂದುಲ್ಲ ಒಂಚೂರು ಮಲ್ಲ ಸೈಜ್ ಕಟ್ ಮಲ್ದೆ ತೊಂದ. ಗೋಬಿ ಮಂಚೂರಿಗೆ ಆ್ಯಕ್ಚುಲಿ ಟೇಸ್ಟ್ ಅತ್ತೆ ಈ ಮಲ್ಲ ಟೇಸ್ಟ್ ಪೀಸ್ ಮಲ್ತಂಡ. ಸೊ ಈತೇನು ಪಾಡ್ದು ಒಂಚೂರು ಬಾಡವಡು ಶೋಕ್ ಬಾಡೋಡೊಂದು ಇಜ್ಜತೆ ಚೂರು ಅದ ಫ್ರೈ ಆಂಡ ಯಾವು ದಾದೇಮ ಅರ್ಧ ಚಮಚದ ಜಾಸ್ತಿ ಬುಡ್ಚಿ ಅರ್ಧ ಚಮಚದ ಜಾಸ್ತಿ ದಾಯ ಬುಡ್ಚಿ ಮಸಾಲೆ ಪಾಡ್ದು ಓಕೆ ಐಕ್ ಮಂಚೂರಿ ಮಲ್ಪನಾಗ ಪಾರ್ದತೆ ನಮ್ಮಂದು ಮಂಚೂರಿ ಆಯ್ತು ಸಾರಿ ಅವನು ಕೈಪ್ನಾಗ ಪಾರ್ದತೆ ಅಂಚದು ಅರ್ಧ ಯಾವು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೀರು. ಸೊ ಒಂತೆ ಫ್ರೈ ಆವಡೊಂದು ಶೋಕು ಪರಿಮಳರೊಂದುಂಡು ಎಡ್ಡೆ ಒಂತೆ ಫ್ರೈ ಆಯ್ನೆ ಕ್ಯಾಪ್ಸಿಕಮ್ ಏತ್ ಬೋಡಾತ್ ಆ್ಯಡ್ ಮಂತೊಲ್ಲೆ ಕ್ಯಾಪ್ಸಿಕಮ್. ಸೊ ಕ್ಯಾಪ್ಸಿಕಮ್ ರೆಡ್ ದಾದಂತೂ వచ్చిನ ನಾವು ಒಂಚೂರು ಮುಂಚಿದ ಪೊಡಿ ಚೂರು ಬಾಡಣ ಅದೇ ಓಕೆ ಚೂರು ಬಾಡಣೆ ಕ್ಯಾಪ್ಸಿಕಮ್ ಏತ್ ಬೋಡಾದ್ದೆ ತೊಲ್ಲೆ ಗೈಸ್ ಬಿಕಾಸ್ ಎಂಕ್ಲಿಗ್ ಕ್ಯಾಪ್ಸಿಕಮ್ ಇಷ್ಟ ಎಂಕ್. ಸೊ ಅಂಚ ಅದೊಂಚೂರು ಜಾಸ್ತಿ ಇದೆ ತೊಂದೇರು. ಅರ್ಧ ಲಿಂಬೆ ಪುಳಿ ನಿತ್ತೆ ಒಂಚೂರು ಬಾಡಿನಿ ಏತಿ ಅರ್ಧ ಲಿಂಬೆ ಪುಳಿ ಪಾಡೋಡಿಗೆ ಲಿಂಬೆ ಪುಳಿ ರಸ ಪಾಡ್ದಾಯಿನಿ 2 ಚಮಚದಾತ ಟೊಮೆಟೊ ಸಾಸ್. ಸೊ 2 ಚಮಚದಾತ್ ಟೊಮೆಟೊ ಸಾಸ್ ಪಾಡ್ಲೆ ಗೈಸ್. ಲಿಂಬೆ ಪುಳಿ ಪಾಡ್ದು 2 ಚಮಚ ಟೊಮೆಟೊ ಸಾಸ್ ಪಾಡ್ದು 1 ಚಮಚ ಸಾತ್ ಸೋಯಾ ಸಾಸ್ 1 ಟೇಬಲ್ ಸ್ಪೂನ್ ದಾತ್ ಸೋಯಾ ಸಾಸ್ ಆ್ಯಡ್ ಮನ್ಪ್ಲೆ. ಐಡ್ದು ಬೊಕ್ಕ 1 ಟೇಬಲ್ ಸ್ಪೂನ್ ದಾತ್ ಚಿಲ್ಲಿ ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲ ಮುಲ್ಪ ನಮ 1 ಚಮಚದಾತ್ ಗ್ರೀನ್ ಚಿಲ್ಲಿ ಸಾಸ್. ಸೊ ಪಾಡ್ದು ಶೋಪುಡಿ ಮಿಕ್ಸ್ ಮನ್ಪ್ಲೆ. ಕಾರ್ನ್ಫ್ಲೋರ್ ಏತ್ ತೊಂದರೆ 1 ಸ್ಪೂನ್ ದತ್ತು ಕಾರ್ನ್ಫ್ಲವರ್ ದೆ ತೊಂದರೆ ಬಿಕಾಸ್ ಅದು ಗ್ರೇವಿ ಆಯಿರತ್ತೆ ಗ್ರೇವಿ ಆಯಿರ ನೆಕ್ ಉಪ್ಪು ಆ್ಯಡ್ ಮಂದು ಜೇರ್ ಗೈಸ್ ನಲ್ಲ ಉಪ್ಪು ತೂಲೇದು ಫಸ್ಟ್ ಆಯ್ತು ಸಾಸ್ ಚಿಲ್ಲಿ ಸಾಸ್ ಉಪ್ಪು ಉಂಡು ಉಪ್ಪು ತೂದು ಪಾಡೊಡಿಗೆ ದಯಪಂಡ ಇಟ್ಟು ಸಾಸ್ ಲೇಡ್ ಕೆಲವರ ಉಪ್ಪು ಉಂಡು ಐಕ್ ಅದು ತೂದು ಪಾಡ್ನ ಪ್ಲಸ್ ನಮ್ಮ ಐಕ್ ಫ್ರೈ ಮನ್ಪುನಾಗಲ್ಲ ಪಾರ್ದು ಉಪ್ಪತ್ತೆ. ಸೊ ಅಂಚಾದು ಇತ್ತವರ ಉಪ್ಪು ತುಯ್ಯಾರೇರು ಚೆಕ್ ಮಾಡ್ತಾರ. ಸೊ ಒಂದಿತ್ತು ಒಂಚೂರು ಗ್ರೇವಿ ಟೈಪ್ ಆವಡು ಐದು ಬೊಕ್ಕ ಕಾರ್ನ್ಫ್ಲವರ್ ಐಟ್ ಪಾಡ್ಯಾರ ತುಲೆ ಐಟೆ ಒಂಚೂರು ನೀರು ಪಾಡ್ಯಾರು ಒಂದು ಐದು ಅರ್ಧದಾತು. ಸೊ ದಯಪಂಡ ಒಂದಿತ್ತೆ ಅವು ನಮ್ಮ ಒಂದು ಪಾಡ್ವತ್ತೆ ಎಣ್ಣೆಡ್ ಕಾಯ್ತಿನ ಕ್ಯಾಬೇಜ್ ಪಾಡ್ವತ್ತೆ ಅಪ್ಪಾಗ ಅವು ಗ್ರೇವಿ ಬರ್ಪುಣತೆ. ಉಪ್ಪು ಪಾಡಿಯರು ನಮ್ಮ ಉಪ್ಪು ತೂದು ಚಿಟಿಕೆದಾತು ಪಾಡೊಂದುಲ್ಲ ಗೈಸ್ ಉಪ್ಪು ಮಾತ್ರ ತೂದು ಪಾಡ್ಲೆ. ಓಕೆ ಕಲರ್ ತುಲೆ ಶೋಕ್ ಬೈದನೆ ಎನ್ನ ಕ್ಯಾಮರಾ ಕ್ವಾಲಿಟಿ ಗೊತ್ತು ಜೆಂಚ ಬೈದು ನಂದು ಬಟ್ ಮುಲ್ಪ ಎದುರುಡು ತೂನ ಮಾತ್ರ ಕಲರ್ ಸೋಕೊಂಡು ಚೂರು ಕುದಿ ಬತ್ತಿನೇ ಒಂದು ಬಣ್ಣಾಂಡು ಕಾಯಿ ತಿನ್ನತೆ ಒಡೆನಂತ ಫ್ರೈ ಮಾಡ್ತಾ ಬಣ್ಣಾಂಡು. ಎಸ್ ಇದು ಗೈಸ್ ಇತ್ತೆ ಕಡೆ ಒಂತ ಫ್ರೈ ಮಂದಿದಿತ್ತತೆ ಅವೇನು ಫ್ರೈ ಮಾಡ್ತದ್ದು ಮುಲ್ಪ ಗ್ರೇವಿ ಉಂಡತೆ ಈ ಗ್ರೇವಿಗೆ ಆ್ಯಡ್ ಮನ್ಪುನು. ಇಂದು ಶೋಕು ನೆಟ್ಟು 100% ಕುಕ್ಕಾಂಡು ಇತ್ತೆ ನಮ್ಮ ಗ್ರೇವಿಗುಂದಿನ ಆ್ಯಡ್ ಮಲ್ತೋನು. ಸೊ ದೇ ನಮ್ಮನ್ನ ಗೋಬಿ ಮಂಚೂರಿ ಆಲ್ಮೋಸ್ಟ್ ರೆಡಿ ಆನ್. ಮಿಕ್ಸ್ ಮಲ್ತನ ಗೋಬಿ ಮಂಚೂರಿ ರೆಡಿ. ಡ್ರೈ ಬೋಡಿತನ ಡ್ರೈ ಇದಿಲ್ಲ ನಮ್ಮ ಒಂಚೂರು ಗ್ರೇವಿ ಇದೆಯಾ ಗ್ರೇವಿ ಇಜ್ಜಿ ಡ್ರೈ ಆಪ್ ನಾನು ಒಂಚೂರು ಗ್ರೇವಿ ಉಪ್ಪಡವೆ. ಸೊ
ನಮ್ಮನ ಗೋಬಿ ಮಂಚೂರಿ ತುಲೆ ಗಾಯ್ಸ್ ಮುಲೆನ ಕೈ ತಳ್ಳು ಭೂವಿ ಅಂತ ಒಂದಲ್ಲ ದೊಲ್ಲರಿ ಪೋದು ಅತಯ್ಯ ಗೋಬಿ ಮಂಚೂರಿ ಗೋಬಿ ಮಂಚೂರಿ ಅತ್ತ ಕ್ಯಾಬೇಜ್ ಮಂಚೂರಿ ಕ್ಯಾಬೇಜ್ ಮಂಚೂರಿ ಏಪಲ ಗೋಬಿ ಮಂಚೂರಿ ಮಂತದ್ದು ಮೇರ್ನ ಬಾಯ್ಡ್ ಗೋಬಿ ಮಂಚೂರಿಂದೇ ಬರೋದು ಮುಲ್ಪ ಮೇರುಂತುದಿನಿ ಕಲ್ಲರ್ ಪಾಡಂದೆ ನಾನು ನಿಕ್ಕದಾದ ಪಾಡೋಡು ಮ್ಯಾಮ್ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಬಿರ್ಕಂಡ ಟೇಸ್ಟಿ ಗೋಬಿ ಮಂಚೂರಿ ರೆಡಿ ಆ್ಯಂಡ್ ಗಾಯ್ಸ್ ಟ್ರೈ ಮಾಡ್ಪ್ಲೆ ಓಕೆ ನಾನು ನಿಕ್ಕುಲ್ಲ ಇಲ್ಲ ಇಷ್ಟ ಆದಿತ್ತಂಡ ನನ್ನ ವೆಯ್ಟ್ ಮನ್ಪೆರೆಜ್ಜಿ ಬೆಚ್ಚದೆ ತೊಂದು ತಿನ್ಪುನಿ ಸೊ ತಿಕ್ಕೋಯ ನಿಕ್ಲೆಗೆ ಓಕೆ ಗೈಸ್ ನೇ ಗೋಬಿ ಮಂಚೂರಿ ಕಲರ್ ಓವೇ ಕಲರ್ ಆ್ಯಡ್ ಮಲ್ಪಂದೆ ಮಲ್ಗಿನ ಗೋಬಿ ಮಂಚೂರಿ ಸಾರಿ ಕ್ಯಾಬೇಜ್ ಮಂಚೂರಿ ಟೇಸ್ಟ್ ಮಲ್ಪಕ ಟೇಸ್ಟ್ ಬೆಚ್ಚುಂಡು ಬೆಚ್ಚಾವ್ ಬೇಕನಾ ಬಾಬಾ ಗೋಬಿ ಮಂಚೂರಿ ಅತ್ತು ಸಾರಿ ಕ್ಯಾಬೇಜ್ ಮಂಚೂರಿ ಬೆಚ್ಚುಂಡು ತಿಂತುಲೆ ಮೆಲ್ಲ ಶೋಕಾತನ ಸುಪ್ಪು ಸತ್ಯ ಬನ್ನಿ ಶೋಕಾತನ ಸೋಕ ಹಾಕೊಂಡು ತೂನ ಗೊತ್ತಾಪುಂಡು ನಡು ಕೈ ಬತ್ತನ ಗಾಯ್ಸ್ ಏನೋ ಗೊತ್ತದೆ ಮಲಿಕ ಬಲೆ ಇಡಲೆ ಸುಪ್ಪು ಒಪ್ಪಂಡ ಸುಪ್ಪು ಮಸ್ತ್ ಶೋಕ ಆತನ ಟ್ರೈ ಮಾಡ್ಪ್ಲೆ ಗೈಸ್ ಯಾನ್ ಸೀರಿಯಸ್ ಆಗಿ ಪಾಲಂದುಲ್ಲ ಗೋಬಿ ಇಷ್ಟ ಕಾಲಿಫ್ಲವರ್ ಇಷ್ಟ ಮಲ್ಪಂದ ನಾಕು ಕ್ಯಾಬೇಜ್ ಡೋರ ಟ್ರೈ ಮಂತು ತೂಲೆ ಇಂಚ ಸುಪ್ಪು ಒಪ್ಪಂಡ ಮಸ್ತ್ ಶೋಕ ಆಪುಂಡು ಅಮ್ಮ ಕೊರ್ಕ ಪಾಪ ಬಂಗವತ್ತ ಮಲ್ತಿನಾರತ ಮೇರೊಂಚೂರು ಉದ್ದೊಲ್ಲೆ ಚುರುಪಿರಾಲಿ ಉರಿತಜ್ಜಿ ಮಲ್ದಿನಡೆಗೆ ತಿನ್ಪ ಎಂಚಾತನ್ ಹೋಟೆಲ್ದ ತಿನ್ಪುಜರಾರು ಇಲ್ಲ ನಮಕ್ ಮಲ್ಪೆರಾರು ಗೋಬಿ ಫ್ಲವರ್ ಮಲ್ಪೆರ ಅಪರೂಪ ಸೊ ಏನು ಟೇಸ್ಟ್ ಮಲ್ಪೆ ತಿಂದು ಖಾಲಿ ಮಲ್ಪೆ ಬೇಡ ಬಾ ನೋ ಏನ ಕಿನ್ನಿ ಬರೋಂದಿದ್ದೇರು ದಾದನ್ ಗೊತ್ತುಜಿ ಸೊ ಯಾನೊಂದು ತಿಂದು ಮುಗಿಪೆ ಗೈಸ್ ನಿಕ್ಲೆಗ್ಲೆ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗೆ ಸೊ ನನ್ನ ಬೇತೆ ರೆಸಿಪಿ ಓಣ ಮಲ್ಪೊಡಿತಿನ ಪಲ್ಲೆ ಎನ್ನ ಮಲ್ಲಿಕಕ್ಕ ಫ್ರೀ ಉಪ್ಪು ಎರಡು ಏನು ಮಲ್ಪವೆ ನೆಕ್ಸ್ಟ್ ಅಲ್ಲಿ ಪಂಡ್ಯ ನೆಕ್ಸ್ಟ್ ಮಸಾಲೆ ದೋಸೆ ಮಲ್ಪರಿಗೆ ಸುಮಾರು ಟೈಮ್ ಮಾಡಿ ಮಸಾಲೆ ದೋಸೆ ಮಲ್ಪರಲ್ಲ ಎನ್ನ ವ್ಲಾಗ್ ಇಡ್ಪಂದು ಹೆಂಗೆ ಕೆಲವು ತಿಂಡ್ರೆ ತಿಕ್ಕೊಂಡು ಗೈಸ್ ಸೀರಿಯಸ್ಲಿ ಎನ್ನ ವ್ಲಾಗ್ ಇಡ್ಪಂದು ಹೆಂಗೆ ಕೆಲವು ಐಟಮ್ ತಿಂಡ್ರೆ ತಿಕ್ಕೊಂಡು ಯಾಪಂಡ ಆರು ಮಲ್ಪಿರರಿಗೆ ಗೊತ್ತುಂಡು ಬಟ್ ಬೇಳೆ ಪೂಪು ನಾಡ್ದ ಹತ್ರ ಅವರಿಗೆ ಕೆಲವೊಂದು ಐಟಮ್ ಮಲ್ಪರ ಪುರ್ಸೊತ್ತು ಉಪ್ಪುಜಿ ಸೊ ಏನು ಫೋರ್ಸ್ ಮಲ್ತದು ಹೆಂಗಿನಿ ಕ್ಯಾಬೇಜ್ ಮಂಚೂರಿ ತಿಕ್ಕೊಂಡು ಹೆಂಗೆ ಗೋಬಿ ಆ್ಯಕ್ಚುಲಿ ಬೋಡಿತೀನಿ ಬಟ್ ಕ್ಯಾಬೇಜ್ ಮಂಚೂರಿ ತಿಕ್ಕೊಂಡು ನೆಕ್ಸ್ಟ್ ವ್ಲಾಗ್ ಡಾರು ಮಸಾಲೆ ದೋಸೆ ಮಲ್ಪೆ ಪಂತೀರು ಮಸಾಲೆ ದೋಸೆ ಮಲ್ಪುನರ್ನ ಪುಳ್ಳಿಗೋಸ್ಕರ ಸೊ ಇಂಕಾತ್ ಮಸಾಲೆ ದೋಸೆ ಇಷ್ಟೇಜಿ ಬಟ್ ಓಕೆ ನೆಕ್ಸ್ಟ್ ಟೈಮ್ ತೂಕ ನೆನಿತ ಮುಗಿಪೆ ಗೈಸ್ ಆ ಒಂದಿಜ್ಜಿ ಇಂಕ್ ಕಂಟ್ರೋಲ್ ಒಂದಿಜ್ಜಿ ಇಷ್ಟ ಆದಿತ್ತು ನಾ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ ಮಕ್ಳೊಟ್ಟಿಗೆ ಶೇರ್ ಮನ್ಪೆರ ಮರಿಪೋಚಿ ಸೊ ಇಂಥ ರೆಸಿಪಿ ಎಂಚಾಂಡೊಂದು ಒಂಜಿ ಕಾಮೆಂಟ್ಸ್ ಇಟ್ಪಲ್ಲೆ ಓಕೆನಾ ಸೊ ನಮ್ಮನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೆ ಟಾಟಾ ಬಾಯ್ ಸಿ ಯು ಟೇಕ್ ಕೇರ್